ಹಾಯ್ ಗಾಯ್ಸ್, ಎಂಚೊಳ್ಳರು ಯಾನ್ ಎಂಚನೆ ಸೌಖ್ಯ ಉಳ್ಳೆ ಬಕ ಸಮಾಚಾರ ಮತ್ತು ಎಂಚನೆ ಒಂಜಿ ಜಸ್ಟ್ ಯಾನ್ ಲೈವ್ ಬೈದಿನಿ ಏರ್ಲ ಜಾಯ್ನ್ ಆಗ್ತಿರ್ತ ನನಲ್ಲ ಬೇಗ ಜಾಯ್ನ್ ಅಲ್ಲೇ ಬೇಗ ಬೇಗ ಜಾಯ್ನ್ ಆಂಡ್ ಒಂಚೂರು ಪಾತೆರ್ಕ ಬಂದುಳ್ಳೆ ದಾದ ಪಾತೆರ್ನು ಬಂದು ಇತ್ತೆ ಬಂದ್ಪುಜಿ ವಿಷಯ ಇತ್ತಿನದ ಬಂತೀನಿ ಅದ ದಾದ ಮಾತ ಫಿಲ್ಟರ್ ಉಂಡು ಮಾರ ನೆಟ್ಟು ಒಂಜಿ ಕ್ಲಿಕ್ ಮಾಡ್ಬೋದು ಗ್ರೀನ್ ಸ್ಕ್ರೀನ್ ವೀಡಿಯೋ ಇಂದಾದ ಕತೆ ಇಂದು ಓಡ್ಚಿ ಕ್ರೋಮಾ ಕೀ ಆಂಡ್ ಕ್ರೋಮಾ ಕೀಬೋರ್ಡ್ಸ್ ನಮಕ್ ನಾರ್ಮಲಿ ಆವತ್ತ ಗೈಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆವ ಸಬ್ಸ್ಕ್ರೈಬ್ ಮಲ್ತೆ ನಮಕೊಂಜಿ ಸಪೋರ್ಟ್ ಮಲ್ಪೋಡು ವ್ಲಾಗ್ಡ್ ಪಾಡೊಂದಿಪ್ಪಯ್ಯಾನು ಇಂಚನೆ ಸಬ್ಸ್ಕ್ರೈಬ್ ಪಾಡ್ಪಡು ಮಲ್ಪಡು ಬಂದು ಇತ್ತೆ ಪನ್ಪಿಂದ ಬಣ್ಣಗ ಒಂಜಿ ಲೈವ್ಡ್ ಉಳ್ಳಾರತ್ತ ನಿಕಲು ಲೈವ್ಡ್ ತೊಗೊಂದುಳ್ಳಾರು ಅಂಚೈನಟ್ಟು ಸಬ್ಸ್ಕ್ರೈಬ್ ಮಲ್ಪೊಡು ಒಂಜಿ ರಿಕ್ವೆಸ್ಟ್ ಅವ ಬೊಕದಾಲ ಇಜ್ಜಿ ಕತೆ ಹೇರ್ ಉಂತುಜಿ ಮಾರೆ ದಾದ ಮಲ್ಪನು ಪಾತೆರ್ಡು ಬಂದು ಬೈದಿನಿ ಅಂದೈತೆ ಏರ್ನಲ್ಲ ಸುದ್ದಿ ಇಜ್ಜತ್ತ ಮಾರೆ ಬೈದಿನ ಬೇಗ ಅಂಡತ ಈತೆ ಬೇಗ ಬರಪಿನ ಓಡ್ಚಿತ್ತು ನಾನು ಅನ್ನದ ಓಕೆ ನಾನೊಂಚೂರು ಭೀತಿ ಉಳ್ಳೆ ಬಕ್ಕ ಯಾಪ ಅಂಡ್ಲೊಂಜಿ ಲೈವ್ ಪಾಡುವೆ ಪಾತುರೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್.